ಸೊಲ್ಮೆಲು ಭೂಮಿದ ಮಿತ್ತು ಒಂಜಿ ಪಾತೆರ ಉಂಡು ಎಣ್ಣೆ ಆಜೊಂದು ಬನ್ನಾಗ ಬೊಲ್ಪು ತೆಕ್ಕುಂಡು ಉಂದು ಒರಿ ನರಮಾನಿ ಜೂವ ಬುಡ್ನಗಲ ಆಯನ ಎಣ್ಣೆ ಮುಗಿಂಡು ಬೊಲ್ಪು ತೆಕ್ಕಂಡು ಪನ್ಪಿನ ಪಾತೆರಪ್ಪುಡು ನೀರು ಬೊಕ್ಕ ಎಣ್ಣೆ ಉಂದು ಈ ಭೂಮಿದ ಮಿತ್ತು ರಡ್ಡು ನಮ ತೂಪಿನಂಚಿನ ಬಾರಿ ಒಂಜಿ ಮಲ್ಲ ಜೀವದ ಸೊತ್ತುಲು ಎಂಚಿನ ಒಂಜಿ ಬೊಲ್ಪು ಅರ್ಲೋಡು ಅಂಡಲ ಆ ಬೊಲ್ಪುಗು ಬತ್ತಿಲ ಬೊಕ್ಕ ಎಣ್ಣೆಲ ಇತ್ತಂಡ ಮಾತ್ರ ಬೊಲ್ಪು ಅರ್ಲೋಡು ಅಂಚಿತ್ತಿನಲ್ಪ ನಂಕ್ ಒಂಜಿ ತಾರೈದ ತೆಂಡೆಲಿಡ್ದು ಪತಿನ ಕೊಂಬುಡಿತ್ತಿನ ಚೊರುವೆಡ್ದು ಪತಿನ ಬೇರಿಡು ಒಯ್ತೊಂಜಂಚಿನ ನೀರ್ದ ಪನಿ ಅವು ಕುಬೆಕ್ಕು ಪೋದು ಕೊಂಬುಡು ಪೋದು ಅಲ್ಪ ನುರುವೈ ಆದು ತೆಂಡೆಲಾದು ಆ ತೆಂಡೆಲು ಐಟ್ ಇತ್ತಿನ ಪನಿ ಬೊಟ್ಟ ನೀರು ಅವು ಬೊಂಡಾದು ಬೊಂಡದ ಬಾವೆ ಆದು ಬಾವೆ ಗಟ್ಟಿಯಾದು ಬಣ್ಣಂಗಾಯಿ ಆದು ಬಣ್ಣಂಗಾಯಿ ಕಾಯಿ ಕಟ್ಟದು ತಾರಯಾದು ತಾರೈ ನುಂಗುದು ನೀರು ಆಜಿ ಬೊಕ್ಕ ಗೋಂಟು ಆಯಿ ಬೊಕ್ಕ ಅವೇನು ದರ್ತದು ಪೊಡಿ ಮಲ್ತನಂದಾಂಡ ಐಟ್ ಬರ್ಪಿನಂಚಿನ ಎಣ್ಣೆ ಆ ಕಲ್ಪವೃಕ್ಷದ ಆ ಎಣ್ಣೆ ಅವು ಭೂಮಿದ ಮಿತ್ತು ಬಾರಿ ಪವಿತ್ರವಾಯಿನಂಚಿನ ಎಣ್ಣೆ. ಅಂಚನೆ ಒಂಜಿ ಕಜವು ಆ ಪಜಿರು ತಿನ್ನೊಂದು ಬತ್ತಿನಂಚಿನ ಪೆತ್ತ ಮೇಯ್ಕ್ ನಾನು ತನ್ನ ನೆತ್ತೆರಿಗೆ ಆ ಪಜಿರದ ರಸನು ದೆತ್ತೊಂದು ಅಂಬಿ ನೀರಿದ ಒಟ್ಟುಗು ಅವಿನ ಜುವದಲೈ ಬೆರಸದು ಕೆರ್ಂದೆಳ್ದು ಬೊಲ್ದು ಪೇರಾದು ನೆತ್ತೆರ್ದ ಅಂಶನೇ ಬೊಲ್ದು ಪೇರಾದು ಅವೇನು ನಮ್ಮ ಬೊರಿಯುದು ಆ ಪೇರನ್ನು ಬೆಚ್ಚ ಮಲ್ತದು ಐಕ್ ಪೆರ್ಪು ಪಾಡ್ದು ಅವೇನು ಕೊಜಪ್ಪು ಮಲ್ತದು ಕೊಜಪ್ಪುನು ತುಲಿತದು ಐಟ್ ಬೊಲ್ಯನೆ ದೆತ್ತದು ಆ ಬೊಲ್ಯನೆಯನ್ನು ಕಾಯಾದು ಆ ದೆಪ್ಪುನನೆ ಅವು ಆ ನೆಯ್ಯಿ ಅವೇ ಎಣ್ಣೆ. ನಂಗೆ ಎಣ್ಣೆ ಪನ್ಪಿನ ಶಬ್ದ ಎಡ್ಮೆದ ನೆಯ್ಯಿ ಉಂಡು ಎಳ್ ನೆಯ್ ಐಟ್ ಎಣ್ಣೆ ಪನ್ಪಿನ ಶಬ್ದ ಬತ್ತನು ಎಂದು ನಮ್ಮ ವ್ಯಾಕರಣೋಡು ತೂಪ ನಮ ಇನಿತ್ತ ದಿನಮಾನೋಡು ನಂಗೆ ಅವು ಪೆಟ್ರೋಲ್ ಆದುಪ್ಪು ಡೀಸೆಲ್ ಆದುಪ್ಪು ಚಿಮಿಂದೆಣ್ಣೆ ಆದುಪ್ಪು ಪೊಣ್ಣೆದೆಣ್ಣೆ ಆದುಪ್ಪು ತಾರಾಯ್ದೆಣ್ಣೆ ಆದುಪ್ಪು ಅವೇ ರೀತಿದ ಎಣ್ಣೆಲ ಭೂಮಿದ ಮಿತ್ತು ಅವು ನಂಗೆ ತಿಕ್ಕು ನಂಚಿನ ಆ ಸೊತ್ತು ಅವು ವಾ ರೀತಿದ ಅವಿನ ಈ ದೆಪ್ಪುನ ಕ್ರಮ ಎಂಚಿನ ಎಣ್ಣೆಡು ಏತ್ ಜಾತಿ ಉಂಡು ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ತುಳು ಬದುಕುಡು ಎಣ್ಣೆ. Doctor Y N ಶೆಟ್ರು ಕೊರ್ತಿನಂಚಿನ ಒಂಜಿ ತಿರ್ಲು ದಿಂಜಿನ ಈ ಪಾತೆರ ಅರೆಡ್ದಿ ಸುರು ಮಲ್ಪುವ. ಹಾಂ ಎಣ್ಣೆ ಪನ್ಪುನೇನು ಈರ್ ಪನ್ಲೆಕ್ಕ ಇತ್ತೆ ಪೆತ್ತೋಡ್ದಲ್ಲ ಒಂಜಿ ಎಣ್ಣೆ ಬರ್ಪುನು ಪಂಡ ಒಂಜಿ ಪ್ರಾಣಿಜನ್ಯ ಆದಿತ್ತಿನ ಎಣ್ಣೆ ಬೊಕ್ಕೊಂಜಿ ಬೇತೆ ಬೇತೆ ರೀತಿದ ಸಸ್ಯಜನ್ಯ ಆದಿತ್ತು ಸಸ್ಯಜನ್ಯ ಎಣ್ಣೆ ಪರ್ತಿದ ಸಾಮಾನ್ಯವಾದ ನಮ್ಮ ಈ ಭಾಗಗಳು ನಂಗೆ ಪಕ್ಕ ನೆನಪಾಪಿನ ಬಂದಾಗ ತಾರಾಯ್ದೆಣ್ಣೆ ದೇಪಂಡ ಅನಾದಿ ಕಾಲೊಡ್ದಿಂಚಿ ನಮ್ಮ ಅವೇನೇ ಗಲಸೊಂದಿತ್ತು ನಂಗೆ. ಈ ಎಣ್ಣೆಡು ಇತ್ತೆ ಪ್ರಾಣಿಜನ್ಯ ಅಂದ್ ನಮ್ಮ ಸುರುಟ್ಟಿಗೆ ತೊಗೊಂಡಂದಾಂಡ ಅವು ಪೆತ್ತೊಡ್ದು ಬರ್ಪುನ ನೆಯ್ಲ ಒಂಜಿ ರೀತಿದ ಎಣ್ಣೆ ಎಣ್ಣೆ ಅವೇ ಲೆಕ್ಕ ಬೇತೆ ಪೇರ್ಲ ನೆಯ್ ಬರ್ಪುಂಡು ಅವೇನು ಉಪಯೋಗ ಮಲ್ಪುಂಡು ಮಾತ್ರ ಕಮ್ಮಿ ಇತ್ತೆ ಎರ್ಮೆದಾಲ ನೆಯ್ ಮಲ್ಪೇರು ಅವು ಅತ್ತ ಅಂದೆ ಮೀನಿಡ್ಲ ಎಣ್ಣೆಗೆ ಪರ ತೀರ ಹೆಚ್ಚ ಎಣ್ಣೆ ಬರ್ಪುಣವನ್ನ ಬೂತಾಯಿ ಬೂತಾಯಿ ಬೂತಾಯಿದ ಎಣ್ಣೆ ಭಾರಿ ಶ್ರೇಷ್ಠ ಅವು ಮರ್ದಿಗೆ ಉಪಯೋಗ ಉಪಯೋಗ ಆಪಿನ ಅಂಚನೆ ಬೇತೆ ಬೇತೆ ಪ್ರಾಣಿಲು ಇತ್ತೆ ಪಂಜಿದ ಮೇಟ್ಲ ಎಣ್ಣೆದ ಪಸೆ ಉಂಡು ಕೋರಿದ ಮೇಟ್ಲ ಐತ ಎಣ್ಣೆದ ಪಸೆ ಉಂಡು ಚರ್ಬಿ ಚರ್ಬಿ ಉಂಡು ಅಂಚ ಐಟ್ ಒಂಜಿ ರೀತಿದ ಪ್ರಾಣಿಜನ್ಯವಾದಿತ್ತಿನ ಒಂಜಿ ಕಡೆಟ್ ಎಣ್ಣೆ ಅಂದಾಂಡ ನಮ್ಮ ವಿಶೇಷವಾದ ಬರ್ಪುನವು ಸಸ್ಯಜನ್ಯ ಐಟ್ ಆ ಮರ ಅಥವಾ ಒಯ್ತಲ ಕಾಯಿ ನುಂಗೆಲ ಕಾಯಿನ ನುಂಗಾದು ಅವೇನು ಕಡೆಯದು ಮಲ್ಪುನಂಚಿನ ಇತ್ತ ನಮ್ಮ ತಾರಾಯ್ದ ಇರ್ ಪಂಡರು ಗೋಂಟು ತಾರಾಯಿನ ಅಂದ್. ಗಾಣಗ್ ಕೊರ್ದು ಬರ್ಪುನಂಚಿನ ಎಣ್ಣೆ. ನಮ್ಮ ಮುಲ್ಪ ಉಪಯೋಗ ಮಲ್ಪುನ ಎಣ್ಣೆಲೆಡ್ ಬೊಕ್ಕ ಬರ್ಪಿನವು ಎಡ್ಮೆದ ಎಣ್ಣೆ. ಎಡ್ಮೆದ ಎಣ್ಣೆ ಹಿಡ್ದು ಬೊಕ್ಕ ಸಾಸೆಮಿದ ಎಣ್ಣೆ. ಸಾಸೆಮಿದ ಎಣ್ಣೆ ಈ ಭಾಗಡ್ ನಮ್ಮ ಬೊಕ್ಕಲ ಸುಂಬಾರಿ ಕಡಿಮೆ. ಉತ್ತರ ಭಾರತದ ಜಾಸ್ತಿ ಅವೇನೇ ಉಪಯೋಗ ಮಲ್ಪೇರು. ಅವೇ ಪರ್ತಿದ ಕೊಟ್ಟೆದ ಎಣ್ಣೆ ಮಲ್ಪೇರು, ನೆಲಕಡಲೆದ ಎಣ್ಣೆ ಮಲ್ಪೇರು. ಒಂದು ಮಾತ ತಿನರೆಗೆ ಆಪಿನಂಚಿನ ಎಣ್ಣೆ. ನೆಟ್ಟು ಒಂಜಿ ನಮ್ಮ ಆಹಾರಕ್ಕೆ ಉಪಯೋಗ ಮಲ್ಪುನ ಎಣ್ಣೆಲಾಂಡ ಬೊಕ್ಕೊಂಜಿ ಮರ್ದಿಗೆ ಉಪಯೋಗ ಮಲ್ಪುನ ಒಂಜಿ ಆತು ಎಣ್ಣೆಲು ಎಣ್ಣೆಲು ಉಲ್ಲ. ಉಂಡು. ಉದಾಹರಣೆಗೆ ಇದೆ ಮಸ್ತ್ ಉಂಡು. ಇಟ್ಟು ಕೈಬೇವುದ ಎಣ್ಣೆಯನ್ನು ನಮಗೆ ತೊಂಡ, ಕೈಬೇದ ಎಣ್ಣೆಯನ್ನು ಗೆತೊಂಡುಂದಾಂಡ ಒಂದು ಗಾಯೊಲೆಗ್ ಪಾಡ್ರೆಗ್ ಅಥವಾ ಇನ್ನ ಕೃಷಿಕ್ ಅವೇನು ನೀರ್ದೊಟ್ಟಿಗೆ ಪಾಡ್ದು ಅಥವಾ ಗೋಮೂತ್ರದೊಟ್ಟಿಗೆ ಪಾಡ್ದು ಈರು ಅವೇನು ಸ್ಪ್ರೇ ಮಲ್ತಾರೆ. ಮಸ್ತ್ ಕೀಟನಾಶಕ ಆದಿತ್ತಿನ ಗುಣ ಇಕ್ಕುಂಡು. ಆಯ್ತು. ಇನಿ ಈ ಸಾವಯವ ಕೃಷಿಟ್ ಅವೇನೇ ಉಪಯೋಗ ಮತ್ತೆ ಮಾಡ್ತಾರೆ. ಕೈ ಬೇವುದ ಎಣ್ಣೆ ದೆಪ್ಪೊಡು ಅಂದಾಂಡ ಐಕ ತಾರಾಯದ ಎಣ್ಣೆ ಪಾಡುವೆರತೆ? ಇಜ್ಜಿ, ಐತ ಬಿತ್ತಡೆ ಗೆಪ್ಪು. ಬಿತ್ತಡೆ ಗೆಪ್ಪು. ಬಿತ್ತಡೆ ಗೆಪ್ಪು ತಾರದೆಣ್ಣೆ. ಈತ ನಮ್ಮ ಬೇತೆ ಆಯುರ್ವೇದ ಶಾಸ್ತ್ರಡು ಕೆಲವು ಎಣ್ಣೆಲೆನ್ ಮಾತ ಪಣ್ಪೇರು. ಐಕ್ ಮೂಲ ಐಟ್ ಐತ ಕಷಾಯನು ಅಥವಾ ಹೂವನ್ನ ಕಲ್ಕೊನು ಪಾಡ್ದು ಅವಿನ ತಾರದೆಣ್ಣೆನ ಎಡ್ಮೆದೆಣ್ಣೆಡ ಕೊದಿಪಾದ್ ಮಲ್ಪುನಂಚಿನ ಎಣ್ಣೆ ಅವು ಮರ್ದಿಗ್ ಉಪಯೋಗ ಆಪುನ. ನೇರವಾದ ಬರ್ಪುನ ಎಣ್ಣೆ ಇರೆಗ್ ಉಂದು ಮಾತ್ರ ಅಂತಿನ. ಈ ಕೈಬಾದ ಎಣ್ಣೆಲ ಬೊಕ್ಕ ಇರೆಗ್ ನಮ್ಮ ತಂದೊಲ್ಗೆದ ಕಾಯಿಡ್ಲ ಎಣ್ಣೆ ಮಲ್ಪರೆ ಆಪುಂಡು. ಪೊಣ್ಣೆದ ಎಣ್ಣೆ. ಪೊನ್ನೆದ ಎಣ್ಣೆ. ಪೊನ್ನೆದ ಎಣ್ಣೆ ನಮ್ಮ ತಿನರೆಗ್ ಉಪಯೋಗ ಮಲ್ಪುಜ. ಮಲ್ಪುಜ. ಕೈಕಂಜಿಲೆಗ್ ಪೂಜರೆಗ್, ವಿಶೇಷವಾದ ನಮ್ಮ ಎರ್ಲೆಗ್ ಎರ್ಮೆಗ್ ಮಾತ್ರ ಪೂಜೆ. ಕೈಕಂಜಿಲೆಗ್ ಬಂದಾಗ ಪೆತ್ತುಗ್ ಮಾತ್ರ ಎಣ್ಣೆ ಪೂಜೆ. ಐತ ಮೈಟ್ ರೋಮ ಜಾಸ್ತಿ ಉಂಡು, ಐಕಿನ ಬ ಎಣ್ಣೆ ಪೂಜುನ್ ಕಮ್ಮಿ. ಪೂಜೆ ಪೂಜುನ್ ಕಮ್ಮಿ. ಅಂಚಿನ ಗಾಯಗೆ ಆನಂದಾಂಡ ಮರ್ದಾದ ಎಣ್ಣೆನ ಉಪಯೋಗ ಮಲ್ಪವಿನ. ಎರ್ಲೆಗ್ ಬಾರಿ ಲಾಯ್ಕ್ ಎಣ್ಣೆ. ಎಣ್ಣೆ ಎರ್ಲೆಗ್ ಕೆಸರು ದತ್ತದ ಬತ್ತಿನ ಎರ್ಲೆಗ್ ಅವೇನು ಈ ಪೊನ್ನೆದೆಣ್ಣೆನು ಅವುಲ ಪೊನ್ನೆದೆಣ್ಣೆ ಗೆಪ್ಪುನ ವಿಧಾನ ಉಂಡು. ಪೊನ್ನೆದೆಣ್ಣೆನು ನುಂಗಾದ್ ಪೊನ್ನೆದ ಕಾಯನ್ನು ದರ್ತದು ಐತ ಉಲಾಯ್ದ ಅವೇನು ಕಡೆಯದು ಅವೇನು ಕೊದಿಪಾದು ಐತ ಮೇಲ್ಡ್ ಬರ್ಪುನ ಎಣ್ಣೆನು ಗಾಳ್ತಿದ್ದು ದೆಪ್ಪುನಂಚಿನ ಆ ಪೊನ್ನೆದೆಣ್ಣೆದ. ಉಂದು ನಮ್ಮ ತುಳುವೇರು ಮಾತ ಆ ಕಾಲೋಡು ಮಲ್ತೊಂದಿತ್ತಿನ. ಐಡ್ದಿತ್ತಿನ ಕೊಜಂಟಿ ಸಮೇತ ಅವೇನು ಪರ ಬತ್ತಿದ ಲೆಕ್ಕ ಅವೇನು ನೀನೇ ಪೀತದು. ಮಲ್ತೊಂತೇರು. ನೀನೇ ಮಲ್ತದು. ಐಟ್ ತೂವಲ್ಲ. ರಾತ್ರೆಗ್ ಬಲ್ಪುಗ ಅವೆಲ್ಲ ಉಪಯೋಗ ಮಲ್ತೊಂದಿತ್ತೇರು. ಅಂದ್, ಅಂದ್. ಅಂಚ ಇನಿ ನಂಕ್ ಬರ್ಪುನ ಪೂರ ರಿಫೈನ್ಡ್ ಆಯಿಲ್. ರಿಫೈನ್ಡ್ ಆಯಿಲ್ ಏತ್ ಡೇಂಜರ್ ಬಂದಾಗ ಅವು ಶುರುವಾಯಿನಿ ನಮ್ಮ ಸೂರ್ಯಕಾಂತಿದ ಎಣ್ಣೆಡು. ಓಹೋ. ಸೂರ್ಯಕಾಂತಿದ ಎಣ್ಣೆನ ಬೆಚ್ಚ ಮಲ್ತದು, ಏತೋ ಪಾಲು ಬೆಚ್ಚ ಮಲ್ತದು ಐಟ್ ತಯಾರಾಪಿನ ಅಂಚಿನ ಎಣ್ಣೆಗೆ ರಿಫೈನ್ಡ್ ಆಯಿಲ್ ಇಂದು ಪುದಾರ್ ದೀಯರ್. ಐದು ಬೊಕ್ಕ ಬೆರಿಕ್ ಬೆರಿಕ್ ಒಂಜಾತ್ ಬೇತೆ ಬೇತೆ ಮುಂದೆ ಎಣ್ಣೆ. ಇತ್ತೆ ಸೀಮೆ ಎಣ್ಣೆ ಎಂದು ಪನ್ಪ ನಮ್ಮ. ಅಂದಂದು ಅವು ಇನ್ನ ಭೂಮಿದ ಒಲಾಯ್ಡ್ ತಿಕ್ಕುನಂಚಿನ ಗಡಿ ಕಲ್ಲ ದಾಟದು ಬೈದಿನ ಸೀಮೆ, ದಾಟದು ಬೈದಿನ ಸೀಮೆ ಎಣ್ಣೆನ. ಅತ್ತ ಅತ್ತ, ಕಲ್ಲೆಣ್ಣೆ ಉಂಡತೆ. ಕಲ್ಲೆಣ್ಣೆ. ಕಲ್ಲೆಣ್ಣೆ ಬಂದಾಗ ಕ್ರೂಡ್ ಆಯಿಲ್. ಕ್ರೂಡ್ ಆಯಿಲ್ ಡಿಸ್ಟಿಲೇಷನ್ ಮಲ್ತಿನ ತಿಕ್ಕುನಂಚಿನ ಬೇತೆ ಬೇತೆ ಮುಂದೆ ಇನ್ನು ಪೆಟ್ರೋಲ್ ಸಮೇತ. ಒಂಜಿ ಲೆಪ್ಪುಂಡು. ಹಲೋ. ಹಲೋ, ನಮಸ್ತೆ ಮುಜ್ಜನಕ್ಲ. ನಮಸ್ಕಾರ. ಎಣ್ಣೆ. ಬಾರಿ ಕಷ್ಟ. ಎಣ್ಣೆದ ಬಗ್ಗೆನೆ ಬರ್ತಾಂಡು, ಒಂಚೂರು ಸಿದಾಯಿ ಬರೋದಿಲ್ಲ ಇದನ್ನ ಕೇಂಬುಜು. ಬಾಕಿಲ್ ಎಣ್ಣೆ. ಹಲೋ. ಹಲೋ. ಅಲ್ಲ ಅಲ್ಲೋ, ದಾದೆ ಗೊತ್ತನೆ, ದುಂಬೊಂಜಿ ಒಂಜಿ ಪೊನ್ನೆದ ಎಣ್ಣೆ ದೀಪ ಬರ್ತಾರೆ ಅವು. ದುಂಬು ತುಡಾರ್ ಮಾತ ತಮ್ಮ ಅಂಚ ಉಜ್ಜಾಲ್ ನೆತ್ತ ಲೆಕ್ಕ ಇತ್ತನದೆ, ತೂಕು ತುಡಾರ್ದ ಲೆಕ್ಕ. ತೂಕುಲ ತೂಕುಲ. ಅಂದ್, ತೂಕುಲ. ಐಕ್ ಮಾತ ನಂಕ್ ದುಂಬು ನೆತ್ತ ಪೊನ್ನೆದ ಎಣ್ಣೆ. ಬೊಕ್ಕ ದುಂಬು ನಮ್ಮ ಪೆಜಕಾಯಿದ ಕಾಯಿದ ಎಣ್ಣೆ ಎಲ್ಲ ಇತ್ತುಂಡು. ಅಂದ್. ನಿಜ ಕೊಟ್ಟೆ. ಪೆಜ ಪೆಜಕಾಯಿದ ಎಣ್ಣೆದ ದೋಸೆ ಎಲ್ಲ ಮಲ್ತೊಂದು ಇತ್ತೇರು ದುಂಬುದಾಕುಲು. ಬೊಕ್ಕ ಎಡ್ಮೆದ ಎಣ್ಣೆ ಸೂರ್ಯಕಾಂತಿದ ಮತ್ತ ಇತ್ತೆ ಬತ್ತಿನತೆ. ಹ್ಮ್ ಹ್ಮ್ ಇಂಚೋಗು ಬತ್ತೀನಿ. ಆಂಡ ನಿಜವಾದಲ ನಮ್ಮ ತಾರೈದ ಎಣ್ಣೆಗೆ ಇತ್ತಿನಂಚಿನ ಅಂದು ಒಯ್ಕಲ ಇಚ್ಚಿಂದ ಆಪುನೆಂಗ್. ಅತೆ. ತಾರೈದ ಎಣ್ಣೆಗ ಇತ್ತಿನ ಅಂಚಿನ ಒಂಜಿ ತಾರೈದ ಎಣ್ಣೆ ನಂಕ್ ಬಂಜಿಗ್ ಬಳಸುನಂಚಿನ ವಸ್ತು. ಪ್ರತಿ ಒಂಜಿಲ ತಾರಾಯಿದ ಎಣ್ಣೆ ನಮ್ಮ ತಿಂದಂಡ. ಇತ್ತೆ ನಮೂನೆ ನಮೂನೆದ ಬೈದುಂಡು ಎಣ್ಣೆ. ದುಂಬು ಅವು ಎತ್ತಿನತೆ ನೆತ್ತ ಪೆಜಕ್ ನೆತ್ತ ಪೊನ್ನೆದೆನ್ನೆ ದೀಪೋಗು ಎಡ್ಮೆದೆನ್ನೆ ಎಡ್ಮೆದೆನ್ನೆ ನಮ್ಕ್ ಇತ್ತೆ ದೋಸೆ ಲಕ್ಕಜಿಂದ ನಮ್ಮ ಎಡ್ಮೆದೆನ್ನೆ ಕಾವಲಿಗೆ ಮೈಪುನಲ ಉಂಟು. ದುಂಬು ನಿಕುಲು ಎಡ್ಮೆದೆಣ್ಣೆ ಎಂಚದೆತ್ತೊಂದಿತ್ತೀನಿ? ದುಂಬುಂಡತೆ ಎಡ್ಮೆದೆನ್ನೆ ದುಂಬು ಮಾತ ಆತ ಕೇಂದ್ರಜಿ ಸತ್ಯವಾದಲ. ದುಂಬು ಮಾತ ಎಡ್ಮೆದೆನ್ನೆದ ಎನ್ನ ನೆಟ್ ಪನ್ಪಿನಿ ಯಾನ್. ದುಂಬು ನಂಕ್ ಇತ್ತಿನಿ ದಾದಂದು ಬಂಡ ಅವೇ ಪೊನ್ನೆ ದೀಪೋಗು ಪೊನ್ನೆದೆನ್ನೆ ಬೊಕ್ಕ ಇಂದು ಇಂಚ ಬತ್ತ ಚಿಮಿನಿ ಬತ್ತಾರೆ ಚಿಮ್ದೆನ್ನೆ ಪೊನ್ನೆದೆಣ್ಣೆ ದೆತ್ತದ ಮೀನು ಗೊತ್ತುಂಡೆ ಅವು ಎನ್ನ ಅಜ್ಜಿ ದೈದಿನೇನು ಯಾನ್ ಗೊತ್ತುಂಡೆ ಎಂಕ್ ತೂತಾರ ತೂತೆ ಅನ್ನುವಂತೆ ಆರು ಪೊನ್ನೆದ ಕಾಯಿನ ಕಂತದುಂಡತೆ ಆಯ್ತಾ ಕೊಜಾಂಟಿಡ್ಲಾ ನೀನೆ ಬತ್ತದಿನಿ ತೂತೆ ಡಾಕ್ಟರ್ ಪಂಡೇರಿತ್ತೆ ಕೊಜಾಂಟಿಡ್ ಉಂಡತೆ ಅವನೇ ಯಾನ್ ತೂತೆ ತೂಕ ನೆನಪು ಮಲ್ಪಲೆ ಬೇತೆ ಒಯ್ತ ಮಾತ ಎಣ್ಣೆ ಬರ್ಪುಡು ನೆನಪು ಮಲ್ಪಲೆ ಒಂತೆ ಪೊಟ್ಟುದು ಬೊಕ್ಕ ಲೆಪ್ಪು ಸೊಲ್ಮೆಲ್ ಸೊಲ್ಮೆಲ್ ಇತ್ತೆ ನಮ್ಮ ಆ ಒಂಜಿ ಬಂಜಿಗೆ ತಿನ್ಪಿನ ಎಣ್ಣೆ ಬೇತೆ ಬೊಕ್ಕ ಬುಲ್ಪು ಪೊತ್ತಾವನ ಎಣ್ಣೆ ಬೇತೆ ಐಡ್ದು ಬೊಕ್ಕ ಬೇತೆ ಬೇತೆ ಮರ್ದಿಗೆ ಉಪಯೋಗ ಮಲ್ಪುನಂಚಿನ ಎಣ್ಣೆ ಬೇತೆ ಪ್ರಾಣಿಲಿಡ್ದು ಬರ್ಪಿನಂಚಿನ ಎಣ್ಣೆ ಬೇತೆ ಇರ್ಪಂಡಿ ಲೆಕ್ಕ ಸಸ್ಯಜನ್ಯ ಎಣ್ಣೆ ಬೇತೆ ಇತ್ತೆ ಮರಕ್ಕುಲಿಡ್ದು ಬರ್ಪಿನಂಚಿನ ಎಣ್ಣೆ ಬೇತೆ ಇತ್ತೆ ತಾರಿದಲ ಪರ್ದದ ತಾರಿದ ಪರ್ದದ ಉಲಾಯ್ದ ನೆತ್ತ ಐತಲ ಎಣ್ಣೆ ಮಲ್ಪುವೇರು ಅದೇ ಇರೆಗ ತಾರೆದ ಎಣ್ಣೆ ಮಾತ್ರ ಅತ್ತೆ ತಿಪ್ಪಿದ ಎಣ್ಣೆ ಬರ್ತಾರೆ ಗಾಯೊಳಗೆ ಮಾತ ಪಾಡ್ದಾಗ ಆ ತಿಪ್ಪಿದ ಎಣ್ಣೆನು ತಿಪ್ಪಿದ ಗುದ್ದುದು ಕರತೋಲ ಪಾಡ್ ನೆಲತ್ತಾಡಿಟ್ಟು ಕೋಂತುದು ತಿಪ್ತಿಡೊಂಜಿ ಉನ್ನದೀದು ಬೆಚ್ಚ ಮಲ್ಪುನಂಚಿನ ಒಂಜಿ ಎಣ್ಣೆಗೆ ಪನ ವಿಧಾನ ಉಂಟು. ಹಲೋ ಹಲೋ ಏರು ವೇದಾವತಿ ಮಿಜಾರದು ಬಾರಿ ಅಪೂರ್ವದಾರು ಆತ ಎಣ್ಣೆದ ಪನ್ನೊಂದಿತ್ತಾರೆ ಯಾವನ್ಪಿನಿ ಪುಟ್ಟಿನ ಬಾಲೆಗೆ ಎಣ್ಣೆ ಪೂಜಿದೆ ಬಲ ಪೆರೊಂದು ಮನ್ಪೇರು ಐಕ್ ಪನ್ನೊಂದು ಅವು ಎಂಕ್ಲ ಪದುಂಬು ಪೂರ ಎಂಕ್ಲ ನೆಟ್ ಅಮ್ಮನಕ್ಲು ಪೂರ ಪೂರ ಇಂಜ ಕನೆಲ ಒಂದೊಂದು ಕಲ್ಲಿದೆಲ್ಲ ಬುಡ್ದು ಬೊಕ್ಕ ಮಾತ ಕೊಡಿ ಮರತ ಕೊಡಿನ ಪಾರ್ದು ಅವೇನು ತಾರ ಬೆಚ್ಚ ಮಂತದ ಅವೇನು ಪೂಜೆ ಮಂತೊಂದು ಇತ್ತೇರು ಐಕ್ ಓ ಬೇರ್ಬಾರ್ದು ಓ ಬೇರ್ಬಾರ್ದು ಜರ ಐಕೊಂಜಿ ಅವು ಬೇರ್ದ ಗೊತ್ತಿಜ್ಜಿ ಕೊಡಿ ಪೂರ ಮರತನ್ನ ಕೊಡಿ ಪಾಡೊಂದು ಇತ್ತೇರು ಸರಿ ಅದ್ರದ್ದು ಬೊಕ್ಕ ಒಂದು ನಕ್ಕ ಪೆದ್ಮೆದಡ್ಲೆಗ್ ಪೂಜೆರಿಗೆ ಪನ್ನೆದ ಎಣ್ಣೆ ಮಂತೊಂದು ಇತ್ತೇರು ಅವು ಮಲ್ತೊಂದು ಇತ್ತೇರು. ಕಾರಡು ವೇದಕ್ಕ ಕಾರಡು ನಂಜಿ ತಿನ್ಪಿನಕ್ಕೆ ಒಯ್ತ ಎಣ್ಣೆ ಮಲ್ತೊಂತೇರು ಅವು ಗೊತ್ತಿಜ್ಜಿ ಕೈ ಬೇವುದ ಮಂತೊಂದು ಇತ್ತೇರು. ಪನ್ನೆ ಕೈ ಬೇವು ಕೈ ಬೇವು ಕೈ ಬೇವುದ ಈರು ಒಯ್ತ ಮಾತ ಎಣ್ಣೆ ದೇಯ್ದಾರು ಯಾನೋ ಈ ತರ ಇದ್ದಿಜ್ಜಿ ದುಮ್ಮದಾಕ್ಲು ಮಲ್ತದೀನಿ ನಾನೇ ಪುರ ಒಂದು ಮಲ್ತದೀನಿ ಅವು ಪೂರ ಎಣ್ಣೆಲ್ ಪೂರ ಅಪಗ ಬಾರಿ ಈತ ಕುಜಲ್ ಬರೋಡು ನಾಂಡ ಗರ್ಗದ ಪುರ ಗರ್ಗ ತಿಮರೆ ಅವು ಪೂರ ಪಾದ ಅವು ಪೂರ ಮಲ್ಪೆ ಅಲ್ಲ ಇತ್ತೆಲ್ಲ ಮಲ್ಪೆ ಅವು ಎಣ್ಣೆಗೆ ಪಾರ್ದು ಕೊದ್ದೆ ಅವನು ಆತೆ ಎಣ್ಣೆ ಮಲ್ಪು ಎಣ್ಣೆ ಮಲ್ಪುನತ್ತೆ ಎಣ್ಣೆಗೆ ಪಾರ್ದು ಕೊದ್ದೆ ಅವನು ಬೇತೆ ನೆತ್ತನೆ ಎಣ್ಣೆ ಅಂದತ್ತು ನೆಲನೆಲ್ಲಿ ಒಂದು ಪೂರ ಪಾರ್ದು ಅವು ತರೇಕಲ ಬಾರಿ ತಂಪಾಪುಂಡು ನಮಕ್ ಅಂದ ಅಂದ ಬೊಕ ದುಂಬು ಹಿರಿಯಕುಲ್ಲ ಈತ ಎಣ್ಣೆ ಬೋಯ್ತಾನೆ ತಂದಿತ್ತನಲ್ಲ ಒಂಜಿ ಮೇಕೈಗೆ ಪೂರ ಬಯ್ಯನಕ ಪೂಜಿದು ಈ ನೆಟ್ಟು ಬೆಂದ್ರೆ ಬೆಚ್ಚ ಮಂತ ಕೊದಿಪು ಕೊದಿಪು ನೀರ್ ಮೀಂಡಲ್ಲ ಅವು ಕೈ ಕಾರ್ ಉಲ್ಲಾಸ ಒಂದಿತ್ತುಂಡು ಅಂದ ನಿದ್ರೆ ಎಡ್ಡೆ ಬರೋದಿತ್ತು ನಮ್ಮ ಪರ್ಬೋರ್ದು ಪರ್ಬವ ಎಣ್ಣೆ ಪೂಜೆ ಒಂದಿತ್ತೀನಿ ಅವು ಎಂದು ತಾರದ ಎಣ್ಣೆನೆ ಮಂತದ ಐಕ್ ಅರಿ ಬೆಳ್ಳುಳ್ಳಿ ಪೂರ ಪಾರ್ದು ಒಂಜಿ ಮಂತ ಒಂದಿತ್ತೀರಪ್ಪಗ ಇತ್ತ ಇತ್ತ ಕಾಲಿಂಚಿನ ತಾರದ ಎಣ್ಣೆ ಪೂಜೆ ನಿಂಕುಲು ಇದು ಕೈಪುಗು ಒಗ್ಗರಣೆ ಒಗ್ಗರಣೆ ದೀಪಿನಿ ಹೋಯ್ತು ನೆಯ್ಟ ಎಣ್ಣೆಡ ಇಜ್ಜಿ ಎಣ್ಣೆಡೆ ಮಂತೊಂದಿತ್ತೀನಿ ಅವಿತ ಕಮ್ಮೆನೇ ಬೇತೆ ನೆಯ್ತ ಮಂಡ ಒಂಜಿ ಕೆಲವು ನೆಕ್ ಮಾತ್ರ ಒಯ್ಕ್ ಮಾತ ಒಯ್ಕ್ ಮಾತ ನೆಯ್ಯಿ ಎಡ್ಡೆ ಅವು ಈತ ನಮ್ಮ ಕಜಿಪುಡು ಕೆಲವು ನೆಕ್ಕಿತೆ ಕಂಚಲದ ಪುರ ಕಚ್ ಮಂತಂಡ ಅವು ಪುರಂತೆ ಉಷ್ಣತೆ ಐಕ್ ಐಕ್ ಪುರಂತೆ ನೆತ್ತ ನಮ್ಮ ನೇಯ್ತ ಪುರ ಒಂದು ನೆಸಲ್ ಕೊರೊಂದಿತ್ತ ಒಗ್ಗರಣೆ ಕೊರೊಂತಾರತೆ ಒಗ್ಗರಣೆ ಕೊರೊಂದಿತ್ತ ಆವಕ್ಕ ಆವು ಸ್ವಲ್ಪ ಇತ್ತೆ ಬಾರೆಗೆ ಪೂಜೆ ಎಣ್ಣೆಗೆ ಮಾತ್ರ ಬಿಡಿಯಾರ ಕೇಪುಲದ ಬೇರೆ ಬಾರಿ ಅಂದ ಏನಾಲ್ಡ ಕೇಂಡೆ ಕೇಪುಲದ ಬೇರ್ನ ಗುದುದು ಅವೇನು ಎಣ್ಣೆ ಬೆಚ್ಚ ಮಲ್ತದ ನಂಜಿಗೆ ಪಾಡ್ನಂದಾಂಡ ಆ ನಂಜಿ ಪೂರ ಸೈತ ಹೋಗು ಮಂಜಿನ ಪೆದ್ಮೆದಲ್ಲೆಗೆ ಪೂಜಾರ ಐತೆ ಕೇರಳದ ಬರ್ಪುಂಡವು ನಾಲ್ಪರ್ಮಾದೇನು ಐಟ್ ಈರ್ನ ಅರ್ತಿದ ಗೋಳಿದ ಅವು ಮಾತ ನಮ್ಮ ಒಂದೆಟ್ಟು ಪಂಚವಟ ಅಂದ್ ಪಣ್ಪೆರತ ಐತ ನಾಲ್ ಮರತ ಕೆತ್ತೆಡು ಆ ನಾಲ್ಪಾರ್ ಮಾದಿ ತೈಲ ಇತ್ತೆ ಒಂಜಿ ಪೀಡಾಂತಕ ತೈಲ ಅಂದ್ ಬರ್ಪುಡತೆ ಅವು ಇತ್ತ ಅವು ಬೇನೆಗೆ ಪೂಜೆ ಅಂತಾನೆ ಇತ್ತೆ ನಮ್ಮ ಇತ್ತೆ ಎಣ್ಣೆ ಏನ ಪನ್ನೆಂಚನೆ ಮರ್ದಿಗೆ ಉಪಯೋಗ ಮಲ್ಪುನ ಎಣ್ಣೆಗೆ ಒಂಜಾತ್ ವಸ್ತುಲೇನು ಪಾಡ್ದು ಒಂಜಿ ಮಹಾನಾರಾಯಣ ತೈಲ ಅಂದುಂಡು ಅಥವಾ ಕ್ಷೀರಬಲ ತೈಲ ಅಂದುಂಡು. ಅವು ಕ್ಷೀರಬಲ ಮನ್ಪುನವು ಪೇರು ಪಾಡ್ದು ಕೊದಿಪಾದು ಮಲ್ಪುನ ಅಂಚಿನ ಅದು ಪೇರ್ದ ಗುಣ ಎಣ್ಣೆಗೆ ಪೋಪುಂಡು. ಇತ್ತೆ ಮರ್ದಿಗೆ ಐಕ್ ದೇಗ ಮರ್ದದ ಪುಡಿ ಅಥವಾ ಕಷಾಯ they ಪಾಡುವೆರ್ ಪನ್ನಗ ಈ ನಮ್ಮ ಜೀವ ನೀರು ಬೊಕ್ಕ ಚರ್ಬಿ ಒಂದು ರಡ್ಡು ಸೇರ್ದೆ ಎಣ್ಣೆಲ ಬೊಕ್ಕ ನೀರ್ದ ಅಂಶಲ ಇತ್ತಿನಂಚಿನ ನೆಕ್ ಇತ್ತ ವಿಶೇಷವಾದ ಇತ್ತದ ಆಧುನಿಕ ಸೈನ್ಸ್ ಏನೋ ವಿಜ್ಞಾನ ಏನೋ ಪನ್ಪುಂಡು ಬಂದಾಗ ಎಣ್ಣೆ ಪೂಜೆ ಪಕ್ಕಡೆ. ಆಂಡ ಆಯುರ್ವೇದ ಇಂಚಿನ ಪನ್ಪುಂಡು ಬಂದಾಗ ನಮ್ಮ ದೇಹ ಪನ್ಪುನವು ಶ್ರೋತವನ ಶ್ರೋತಸ್ ಶ್ರೋತಸ್ ಪನ್ನ ಇರು ಪನ್ಯ ನೀರು ಒಂಜಿ ಕಲ್ಗೆದಲ್ಲ ಇರ್ನ ಬೆಗರಾದ ಪಿದಾಯಿ ಚಪ್ಪೊಡುಂದಾಂಡ ಐಕ್ ಒಂಜಿ ತಾದಿ ಇಪ್ಪಡತ್ತೆ ಅವೇನೊಂಜಿ ಶ್ರೋತಸ್ ಅಂದ್ ಪನ್ಪೆ. ಅಂಚ ಬೇತೆ ಐಕ್ ಬೇತೆಲ ಅರ್ಥ ಉಂಡು. ಆ ಶ್ರೋತಸ್ಸುಡು ಅಥವಾ ನಮ್ಮ ಚರ್ಮಡ್ದು ನಮ್ಮ ಮರ್ದನ ಉಲೈ ಕಡಪುಂಡಂಚಿನ ಅವೇನು ಅಭ್ಯಂಗ ಅಂದ್ ಪನ್ಪೆರ್. ಅಭ್ಯಂಗ ನಿತ್ಯ ಅರಿಕಡೆ ಪಂಡೇರು ಮೈಕೈತ ಬೇನೆ ಕಮ್ಮಿ ಆಪುಂಡು ಅಥವಾ ಇನ್ನ ಓಲಾನ್ಲ ಬೂರ್ದು ರಾಕದಿನಂಚಿನ ಬೇನೆಲ್ಲ ಎಣ್ಣೆ ಪೂಜಿಂಡ ಕಮ್ಮಿ ಇಂಚ ಆಪಿನ ಪನ್ನಾಗ ಆ ಮರ್ದದ ಅಂಶ ಚರ್ಮದ ಮೂಲಕ ದೇಹಕ್ಕೆ ಪೋಪುಂಡು ಅನ್ಪುನ ನಂಬಿಕೆ. ಅವು ಸುರುಟ್ ಅವೇನು ವಿಜ್ಞಾನ ನಮ್ಮೊಂದಿತ್ತಿಜಿ ಇತ್ತೆ ಪನ್ಪೆರ್ ಅಂದು ಅಂಚಿನ ಒಂಜಿ ಇಫೆಕ್ಟ್ ಆಪುಂಡು ಪನ್ಪುನ ಅಡೆ ಬಿಟ್ಟ ಬೈದು. ಇತ್ತೆ ಬರೆತಿನಲ್ಲ ಒಂಚೂರು ವೇದ ಬಲ್ ಸೊಲ್ಮೇಲ್ ಮಾತಾಡಲ್ಲ. ಶರಣ್ ಯು ಶೆಟ್ಟಿ ಪಾದೋಗು ಪನಿ ಎಣ್ಣೆ, ತಿಗಲಿಗೆ ಸಂಪೆಣ್ಣೆ, ಕಿಬಿಕ್ ಕಿಬಿ ಎಣ್ಣೆ, ಬೆರಿಕೆ ಬೆಪ್ಪೆಣ್ಣೆ, ತರೆಗೆ ನೆಯ್ಯ ಎಣ್ಣೆ, ನರಮಾನ್ಯನ ದಿನ ದುಂಬಾದ ಬತ್ತಿ ಕಾಲೋಡು ಆಯನ ಎಣ್ಣೆ ನೀರು ಮುಗಿನ ಪನ್ಪಿನ ಪಾತ್ರ ಉಂಡು. ಉಗುರುಗು ಉರಿ ಎಣ್ಣೆ ಅಂಚೆನೆ ಇತ್ತೆ ಅರಿಟಿ ಎಣ್ಣೆ ದೆಪ್ಪೇರು ಉಮೇಶ್ ರೈಕುಲ್ ಅನ್ಪೇರು. ತೌಡು ಎಣ್ಣೆ ತೌಡು ಎಣ್ಣೆ ತೌಡು ಎಣ್ಣೆ ಇತ್ತದ ರೈಸ್ ಬ್ರ್ಯಾಂಡ್ ಆಯಿಲ್ ಹಿಂದೆ ಬರ್ಪುಂಡು ಮಾರ್ಕೆಟ್ ತೆಕ್ಕೊಂಡು. ರೈಸ್ ಬ್ರ್ಯಾಂಡ್ ಆಯಿಲ್ ಮುಂಚೆ ಮಸ್ತ್ ಜನ ತಿನ್ನರಿಗೆ ಉಪಯೋಗ ಮಾಡ್ತಾರೆ. ಇತ್ತೆ ನಮ್ಮ ದುಂಬು ಇತ್ತೆ ಎಂಕುಲು ಕಡ್ಲೆ ಬರಿಟ್ಟು ಪೋನಾಗ ಆ ದುಂಬು ರಾಸಿ ರಾಸಿ ರಂಪುಣಿದ ಪಗ ಬೂತಾಯಿ ಬರ್ಪಿನಿ. ಇತ್ತೆದ ಲೆಕ್ಕ ಐಸು ಪಾಡ್ದಿಪ್ಪಿನಂಚಿನ ವ್ಯವಸ್ಥೆ ಅಪಗ ಇಜ್ಜಿ. ಬಯ್ಯಾನಗ ಪುಡಾಯಿ ಪುಡಾಯಿ ಒರಿನೇನು ಒಂಜಿ 25-50 ಪುಡಾಯಿ ಬೂತಾಯಿ ಒರಿನಂದಾಂಡ ದಾಲ ಜವು ತೊಟ್ಟೆ ತೊಟ್ಟೆ ಕೊರೊಂದಿತ್ತೇರತ್ತೆ ಧರ್ಮ ಕೊರ್ಲೆಕ್ಕ ಅಕೇರಿಗೆ ದಾದ ಮಲ್ಪುವೇರು ಪೊಯ್ಯೇಡು ಗುರಿದೆತ್ತದು ಅಡೆಗೆ ಕೊಯ್ಪುವೇರು. ಕೊಯ್ಂತಿ ಬೊಕ್ಕ ಐತ ಮಿತ್ತಿಡ್ದು ಆ ಗುರಿಟ್ಟು ಎಣ್ಣೆ ಮಿತ್ತು ಬತ್ತಿನೇನು ತೋಡ್ದು ದೆತ್ತದು ಬೊಲಕ್ ಬಣದು ನೆಕ್ ಓಡೋಲೇಕ್ ಕೊರ್ರೆ ಬೊಲಕ್ ಆದವನು ಎಂಕುಲ ಆ ಬೊಲಕ್ ಕಂತನ ನಾಡ ಐಟ್ ಬೂತಾಯ್ದ ಮಾಸಲ ತಿಗೊಂದಿತ್ತನು ಪಂಡ ಅತ್ತಲ ಒಂಜಿ ದಪ್ಪಾವು ಆತಲ ವಾಸನೆ ಆ ಬೊಲಕ್ ಕೊರಿನ ಓಡೋಡು ನಮ್ಮ ಮೀನು ಹೊರ ಮಿತ್ತು ಪೋಯಂದಾಂಡ ಜಾರ್ದು ಬೂರು ನಂಚಿನ ಪರಿಸ್ಥಿತಿ.